ಬಲೆ ನಮ ಇನಿ ಅಂಜಲ್ ಫ್ರೈ ಇಂಚ ಮಲ್ಪುನಂದು ತೂದು ಬರ್ಕ. ಬಾರಿ ಈಸಿ. ಐಕ್ ಬೋಡಾಯಿನ ವಸ್ತು ಖಾಲಿ ರಡ್ಡ್ ಪೀಸ್ ಅಂಜಲ್. ಮಸಾಲೆ ಇಂಚ ಬುಡ್ಪುನ ಮಂಡಗ ಐಕ್ ಬೋಡಾದ ಒಂಜಿ ಕೆಂಪು ಕಲರ್ದ ಮುಂಚಿದ ಪೌಡರ್, ಬೊಕ್ಕ ಖಾರಕ ತಕ್ಕ ಉಪ್ಪು, ಬೊಕ್ಕ ಅಂತೆ ಹಲ್ದಿ ಪುಡಿ ಪಾಡ್ಲೆ, ಬೊಕ್ಕ ರಡ್ಡ್ ಎಡ್ಡೆ ಮೀಡಿಯಂ ಸೈಜ್ ಲಿಂಬೆನ್ ಪೂಂಟಲೆ. ಮಸಾಲೆ ಎಡ್ಡೆ ತಾಗಲಿ ಮೀನಿಗೆ. ಅಂಚಿ ಸೈಡ್ ಒಂಜಿ ತವಟ್ ಎಡ್ಡೆ ಎಣ್ಣೆ ಬೆಚ್ಚ ಮಲ್ಪಲೆ. ನಮ್ಮ ತಾರದೆಣ್ಣೆ ತನ ಬಾರಿ ಎಡ್ಡೆ. ಬೊಕ್ಕ ಆ ಮಸಾಲಡ ಪಾಡ್ದಿನ ರಡ್ಡ್ ಪೀಸ್ ಅಂಜಲ್ ಮೆಲ್ಲ ಜಾಪಡಾಲೆ. ಅವೇ ಎಣ್ಣೆಡ್ ಮೀಡಿಯಂ ಫ್ಲೇಮ್ ಜಾಪಡಾಲೆ, ಮೆಲ್ಲ ಮೆಲ್ಲ ಜಾಪಡಾಲೆ ರಡ್ಡ್ ಅಂಜಲ್ ಪೀಸಿನ ತೂಂದು ಪ್ಲೇ. ಬೊಕ್ಕ ಒಂಜಿ 2 ಮಿನಿಟ್ ಆಯ್ ಬೊಕ್ಕ ಘಮ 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 ಸ್ಮೆಲ್ ಬನ್ನಗ ಅವೇನ ಅಡೇಗೆ ತಿರ್ಗಾಲೆ. ತಿರ್ಗಾನಗಲ ಬಾರಿ ಕೇರ್ಫುಲ್ ಆವಡ, ಜನ ಮೀನು ಪೂರಾ ಪೊಡಿ ಆಪುಂಡು. ಅಂಚ ಮೆಲ್ಲ ತಿರ್ಗಾದು ಉಲ್ಟಾ ಲಾರಿ ಬಾರ್ಡರ್ಸ್ ಕಲ್ಲು ಪಾಡ್ಲೆಕ್ಕ ಒಂಜಿ ರೈಟ್ ಸೈಡ್ ತಿರ್ಗಾಲೆ. ಬೊಕ್ಕ ಅವೇನ ಅಡೇಗೆ ಮೀಡಿಯಂ ಸೈಡ್ ಒಂತ ಫ್ರೈ ಅವರೆ ಬುಡ್ಲೆ. ಘಮ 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 ಸ್ಮೆಲ್ ಅನಗ ಬರ್ಪುನಗ ಪರಿಮಳ, ನಿಕಲ್ನ ಕಿಂಗ್ ಫಿಶ್ ಅಂಜಲ್ ರೆಡಿ ಉಂಡು.